ಹಾಯ್, ಯಾನ್ ಮಲ್ಲಿಕಾ. ಯಾನೇನಿ ಕಂಚಲದ ಮೆಣಸ್ಕಾಯಿ ಮಲ್ಪನೆ ಅಂಚನ್ ಪನ್ಪೆ. ಈಗ ಮೂಜಿ ಕಂಚಲ ಗೆತ್ತೊಂದೆ ಮಲ್ಲ ಒಂದು ಗೋಲ್ ಗೋಲ್ ಅದ್ ಕಟ್ ಮಲ್ತದ ನೆತ್ತ ಬಿತ್ತು ಪೂರ ಗೆತ್ತದಿ ಒಂದೆ. ಇತ್ತ ಈ ಕಂಚಲೋಗಿ ಯಾನು ಒಂಜಿ ಚಮಚದಾತ್ ಉಪ್ಪು ಪಾಡುವೆ. ಬಕ್ಕ ಒಂಜಿ ಚಮಚದಾತ್ ಮಂಜಲ್ದ ಪುಡಿ ಪಾಡುವೆ. ಬಕ್ಕ ಲಿಂಬೆ ಪುಳಿಗೆ ತಂದೆ ಒಂಜಿ ಅರ್ಧ ಒಂಜಿ ಕಾಲು ಮುಕ್ಕಾಲ್ದಾತ್ ಲಿಂಬೆ ಪುಳಿಗೆ ತಂದೆ. ಸರಿಯಾದ ಕುಂಟುಡು ಸರಿ ಮಿಕ್ಸ್ ಮಲ್ಪುಗನಮ್ಮ. ಮಿಕ್ಸ್ ಮಲ್ತದ ಒಂಜಿ ಅರ್ಧ ಗಂಟೆ ದೀವೋಡು. ಅದನ್ನೆತ್ತ ಕೈಪೆದ ನೀರ್ ಪೂರ ಬುಡ್ಪುಡು ಉಪ್ಪು ಪುಳಿ ಮಂಜುಲ್ ಪಾಡ್ನಿಟ್ಟದ್ ಇತ್ತ ನೆಕ್ ಪೊಡಿತಿನ ಪೂರ ಮಸಾಲೆಗ್ ಯಾನ್ ಸಾಮಾನ್ ಪೂರ ಪೊತ್ಪೈತೆ. ಫಸ್ಟ್ ಒಂಜಿ 2 ಚಮಚದ ಕಿನ್ನ ಚಮಚೋಡು ಕಡ್ಲೆಬೇಳೆ ಸರಿಯಾದ ಪೊತ್ಪೈತೆ. ಒಂದು ಕಾಯಂದ್ ಬನ್ನಾಗ ಒಂದು ಕಾಯಂದ್ ಬತ್ತುಂಡೆ ಒಂದು ಕಾಯಂದ್ ಬನ್ನಾಗ ನೆಕ್ ಉರ್ದ ಬೇಳೆ ಪಾಡುವ ಒಂಜಿ ಚಮಚದ. ಏನೊಂದು ಮಸಾಲ ಪೂರ ಪೊತ್ಪನಾಗ ಎಣ್ಣೆ ಪಾಡ್ದು ಜಾನ್ ನೆಕ್ ಒಯ್ಕಲ ಡ್ರೈ ಆದೆ ಅನ್ನು ಪೊತ್ತೊಂದುಲ್ಲೆ. ಒಂದು ರಡ್ಡಲ ಸರಿಯಾದ ಫ್ರೈ ಆಂಡ್ ಇತ್ತೆ ಅನ್ನಕ್ಕೆ ಕೊತ್ತಂಬರಿ ಪಾಡುವೆ ಒಂಜಿ 2 ಚಮಚದ. ಇತ್ತೆ ಜೀರಿಗೆ ಒಂಜಿ ಚಮಚದ ಜೀರಿಗೆ ಕೊಂಚ 2 ಚಮಚದ ಎಡ್ಮೆ ಪಾಡೊಂದಿಲ್ಲ ಬುಲ್ದಿ ಎಡ್ಮೆ ಪಾಡುವೆ. ಸರಿಯಾದ ಫ್ರೈ ಮಲ್ಪಗೊಂದು ಫ್ರೈ ಆಂಡ್ ಇತ್ತೇನು ಒಂದು ಫ್ರೈ ಆಯ್ನೇನು ಗ್ಯಾಸ್ ಬಂದ್ ಮಲ್ಪೆ. ಒಂಜಿ ಬಾಚನು ಗ್ಯಾನ್ ಗೆತ್ ಪಾಡೊಂದಿಲ್ಲ. ಇತ್ತೇನು ಮುಂಚಿ ಇತ್ತೆ ಪೊತ್ಪುವೆ. ಏನ್ ಮುಂಚಿ ಆಲ್ರೆಡಿ ಪೊತ್ತು ಗೆತ್ತೊಂದೆ ಅಂಚ ಖಾಲಿ ಬೆಚ್ಚ ಪುಟ್ಟವನ ಆತೆ ಒಂದೇನು ನೆನ್ನೆ ಎಣ್ಣೆ ಪಾಡ್ದು ಪೊತ್ತು ಗೆತ್ತೊಂದಿನ ಸುರುಟೆ ಒಂದಿಲ್ಲ ಕಾಯಂಡ್ ಇಡ್ಡೆಡ್ ತೆನ್ನ ಮಸಾಲ ಪೂರ ಐತೆ ಗ್ರೈಂಡ್ ಮಲ್ಪರ ಮಿಕ್ಸಿ ಜಾರ್ ಪಾಡೊಂದುಲ್ಲೆ. ಏನ್ ಎಕ್ಕಡ ಮೆತ್ತೆ ಪಾಡ್ತಿಜಿ ತೇನ ಪುತ್ತು ದೀತಿನ ಮೆತ್ತೆ ಇತ್ತು ನಂಚದಿತ್ತೇನು ಈ ಮಿಕ್ಸಿ ಜಾರ್ ಪಾಡುವೆ ಮೆತ್ತೆನು ಒಂಜಿ ಅರ್ಧ ಚಮಚದಾತ್ ಸರಿ ಗ್ರೈಂಡ್ ಆಂಡೊಂದು ಎಂಚ ಪುಡಿ ಆತನ ತೋಚವೆ ಅನ್ನಿಗಲೆ ಅಲ್ಲೆಲ್ಲ ಆಯ್ಕದ್ ಪುಡಿ ಆತನ ಎಂಚ ಪುಡಿ ಅಂಡಯ್ಯವು ತರಿ ತರಿಯಾದ. ಇತ್ತೇನು ಒಂದೇನು ಲುಂಬುದು ಬೆಯ್ಯರದಿತ್ತೆ ಕಂಚಲನು ಒಂಜಿ ಆತು ನೀರು ಪಂಡಯ್ಯವುಡು ತೆನ್ ಬಾಯ್ದಿದ್ದು ಒಂದೇನೊಂಜಿ 5 ನಿಮಿಷ ಬೀಪಾವೆ. ಒಂದೇನು ಒಗ್ಗರಣೆ ದೀಪೈತೆ ನಾವು ಬೀಪದಿನ ಅರ್ತಿಗೆ ತೊಂದೆ ಇತ್ತ ನೆಕ್ಕಿಯಾನಿ ಎಣ್ಣೆ ಪಾಡುವೆ. ಎಣ್ಣೆ ಸರಿ ಬೆಚ್ಚ ಎಣ್ಣೆ ಇಡ್ಬೋಕ ನೆಕ್ಕಿಯಾನಿತ್ತೆ ಸಾಸೆಮಿ ಪಾಡುವೆ. ಸಾಸೆ ಮೇಲೆ ಸರಿಯಾದ ಪುಡ ಒಂದುಂಡು ಒಂದು ಮಸ್ತ್ ಟೇಸ್ಟ್ ಆಪುಂಡು ಮಾತೆ ಟ್ರೈ ಮಲ್ಪ್ಲೆ. ಏರ್ ಕಂಚಲ ತಿನ್ಪುಜ ರಗುಲ್ಲ ತಿನ್ನುವಾರು ಕಡ್ಲೆದ ಬೇಳೆ ಪಾಡಿ 2 ಚಮಚ ಉಂದುಲ ಪಾಡ್ನೆಟ್ ಸರಿ ಟೇಸ್ಟ್ ಲಾಯ್ಕ್ ಆಪುಂಡು. ಇಂಚ ಮಲ್ತದ ಎಂಕ್ ಕಮೆಂಟ್ ಪನ್ಲೆ ನಿಗುಲು ಮಾತೆಲ್ಲ ಕಮೆಂಟ್ ಮಲ್ಪ್ಲೆ ಎಂಚ ಮಲ್ದಿನ ನಿಗಲ್ನ ಎಂಚ ಟೇಸ್ಟ್ ಬೈದನ್ ಬಂದ್ ಇಂತೆ ಬೇರ್ ಸೊಪ್ಪು ಪಾಡೊಂದುಲ್ಲೆ. ಮಸ್ತ್ ಲೈಕ್ ಟೇಸ್ಟ್ ಬರ್ಪುಂಡು ಕಂಚಲ ಕೈಪೆ ಪಂದ್ ಮಸ್ತ್ ಜನ ತಿನ್ಪುಜೆರ್ ಇಂಚ ಮಲ್ತಂಡ ಕೈಪೆ ಚೂರು ಉಪ್ಪುಂಡೆ ಕೈಪೆ ಅದ್ ಪೋಪುಜಿ ಆಂಡಲ ಟೇಸ್ಟ್ ಲಾತೆ ಆಪುಂಡು. ಒಂದು ತಿಂದ ತುಂಡನಿಗೆಲ್ಲ ಗೊತ್ತಾಪುಂಡು ಮಲ್ತದ ಇತೆನ್ ಬೇಯ್ಪದ ಅರ್ಥದಿತ್ತಿನ ಕಂಚಲೊನ್ನೆಕ್ ಪಾಡೊಂದಿಲ್ಲ. ಒಂದ್ ಎಣ್ಣೆಡ್ ಒಂಚೂರು ಲಾಯ್ಕದ್ದು ಫ್ರೈ ಆವಡು ಫ್ರೈ ಆಂಡೊಂದುಂತೆ ಇತ್ತೇನು ಒಂತೆ ನೀರ್ ಪಾಡ್ವೆ ಅನ್ನಿಗೆ ಎಕ್ಕಡ ಬೇಯ್ಪದೆ ಅನ್ ಫುಲ್ ಬೇಯ್ಪದ್ಗೆ ತೊಂದೆ ಒಂಜಿ ಮುಕ್ಕಾಲ್ ಅಂಚ ಬೇಯ್ಪದ್ಗೆ ತೊಂದಿನ ಎಕ್ಕಡ ಇತ್ತೇನು ಒಗ್ಗರಣೆ ಒಂಚೂರು ಬೇಯ್ಪಾಡು ಒಂದೇನು ಬೇಯ್ತುಂಡು ನೆಕ್ಕಿ ಅನ್ನು ಒಂಜಿ ಚೂರು ಪುಳಿತ ನೀರ್ ಪಾಡುವೆ
ಒಂಚಿ ಕಿನ್ನೆ ಒಂಚಿ ಲಿಂಬೆದ ಗಾತ್ರದ ಮಲ್ಲ ಪುಳಿನ ಪಿಜಂಕಿದ್ಗೆ ತೊಂದೇನು ಐತೆ ಪುಳಿತ ನೀರು ಪಡ ಐತೆ ಬೆಲ್ಲ ಒಂಚಿ 100 ಗ್ರಾಮ್ ಬೆಲ್ಲ ಪಾಡ ಬೆಲ್ಲ ಒಂಚೂರು ಏನ್ ಜಾಸ್ತಿ ಪಾಡ್ದೈತೆ ಪನ್ನ ತೀಪೆ ಪುಳಿ ಖಾರ ಪೂರ ಒಟ್ಟು ಕೈಪೆ ಮಾತೆಲ್ಲ ಮಿಕ್ಸ್ ಇಪ್ಪಡ ಅದ ಬ್ಯಾಲೆನ್ಸ್ ಇತ್ತನೇ ಕೈಪೆ ಎಡ್ಡೆ ಹಾಪುಣದೈತ ಮಾತೆಲ್ಲ ಒಂಜೇ ಲೆಕ್ಕ ಎತ್ತಂಡ ಎಡ್ಡೆ ಟೇಸ್ಟ್ ಕೊರ್ಪುಣಂದು ಒಂದು ಪೂರ ಒಯ್ತ ನೋಡು ಪುಳಿ ಬೊಕ್ಕ ತೀಪೆ ಪೂರ ಕಂಚಲದ ಗಡಿ ಮತ್ತೆ ಬೇಯ್ತನೊಂದು ಸರಿಯಾದ ಇದಕ್ಕೆ ಮಸಾಲ ಪಾಡ್ವೆ ಮಾತಿರ್ಲ ವಿಡಿಯೋಸ್ ತುದು ಲೈಕ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಮಲ್ಚರಗು ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಒಂದು ನಮ್ಮ ಸಮವಾದ ಮಿಕ್ಸ್ ಮಲ್ಪುಗ ಒಂದೇ ಕುರ್ದ ಬೆಳೆ ಬೊಕ್ಕ ಕಡ್ಲೆ ಬೆಳೆ ಪಾಡ್ನೆಟ್ ಹಸರದ ಬೊಕ್ಕ ಒಂದು ದಪ್ಪ ಹಾಪುಂಡು ಯಾಕೆ ಒಂತ ನೀರ್ಲ ಪಾಡುಡು ಹಾಪುಂಡು ಯಾಕೆ ಒಂಜಿ ಲೋಟೆ ನೀರ್ ಪಾಡಿಯೆ ಒಂದು ಕೊದ್ದಿನ ಬೊಕ್ಕ ಒಂತೆ ದಪ್ಪ ಹಾಪುಂಡು ಒಂದು ಚಪಾತಿ ತಿಂಡ್ರೆ ಬಾರಿ ಶೋಕ್ ಹಾಪುಂಡು ನುಪ್ಪುಗ್ಲ ಹಾಪುಂಡು ಅಂಚನೆ ಒಣ ಗ್ಲ ನಮ್ಮ ಒಂದೇನು ಯೂಸ್ ಮಲ್ಪೊಲಿ ನುಪ್ಪುಂಡ್ರೆಗ್ಲ ಮಸ್ತ್ ಲಾಯ್ಕ್ ಹಾಪುಂಡು ಒಂದು ಕೊದ್ದಿಂಡು ಅಲ್ಲೇ ಸರಿ ಅದ್ ಕೊದ್ದಿಡೆ ಅನ್ ಬಂತದೆ ಒಂದು ದಪ್ಪ ಹಾಪುಂಡು ಬಂದು ಲೈತೆ ಕಡೆ ನೀರ್ ಪಡ್ನೆಟ್ ಅದ ಈ ಅದ ಉಂಡು ಇಜ್ಜಿನ ಮಸ್ತ್ ದಪ್ಪ ಹಾಪುಂಡವು ರೆಡಿ ಆಂಡೆನ್ನ ಕಂಚಲ್ದ ಮೆಣಸ್ಕಾಯಿ ಓಕೆ ಬಾಯ್.